ಪದಾಳ ಸುಬ್ರಹ್ಮಣ್ಯೇಶ್ವರ ದೇವರನ ಮೂಜನೇ ದಿನದ ಈ ಒಂಜಿ ಕಾರ್ಯಕ್ರಮ ಅತಿ ವಿಜೃಂಭಣೆಡೆ ಜನಸಾಗರಡು ಜಿಂಜೊಂದಿತ್ತಿನಂಚಿನ ಬತ್ತಿನ ಭಕ್ತಾದಿನಕ್ಲೆಗೆ ಪೂರೆರೆಗ್ಲ ಒಂಜಿ ಎಡ್ಡೆ ರೀತಿದ ಒಣಸದ ವ್ಯವಸ್ಥೆ ನಮ್ಮ ಈ ಪಾಕಶಾಲೆಡೆ ಅತಿ ವಿಜೃಂಭಣೆಡೆ ಅತಿ ಹುಮ್ಮಸ್ಸಡು ಮಲ್ತೊಂದುಲ್ಲೆರೆ ಈ ಭಾಗದ ಒಂಜಾತೆ ಅನ್ನ ಸಂತರ್ಪಣಾ ಸಮಿತಿ ಮಲ್ತೊನ್ನ ಬೇತೆ ಬೇತೆ ಸಮಿತಿ ಮಲ್ತೊನ್ನ ಲೆಕ್ಕನೆ ಅನ್ನ ಸಂತರ್ಪಣದ ಸಮಿತಿ ಮೂಲು ಆತಂಡೆ ಈ ಅನ್ನ ಸಂತರ್ಪಣಾ ಸಮಿತಿದ ಸಂಚಾಲಕರಾಯನಂಚಿನ ಶ್ರೀಯುತ ಪ್ರಶಾಂತ್ ಪೆರಿಯಾಡಿಕ ಇಂಬೇರಿನ ನೇತೃತ್ವಡು ಬೇತೆ ಬೇತೆ ವಿಭಾಗಡೆ ಅಣ್ಣನಕ್ಲಿನ ಜೋಡಿಸ ಒಂದು ಬಳಸಿನ ವಿಭಾಗ ಗತ್ತಂದೆ ಮುಲ್ಪಡದಡೆ ಒಣಸನು ಕೊಣಪಿನಂಚಿನ ವಿಭಾಗ ಐತೊಟ್ಟುಗು ಆಹಾರನ ಅವಳು ಕಟವಾಡೆ ಮಲ್ತದೆ ಇಡೆಗೆ ಕಣದು ಎತ್ತವನಂಚಿನ ಒಂಜಿ ವಿಶೇಷವಾಯಿನಂಚಿನ ಹುಮ್ಮಸ್ಸಿಡು ಮಾತಾ ಕಾರ್ಯಕರ್ತರಲ್ಲಿ ಈ ಭಾಗದ ಬಂಧುಗಳು ಬರ್ತದೆ ಭಾಗವಹಿಸೊಂದುಲ್ಲೇರಿ ಮೂರ್ಜಿ ದಿನ ತಾಯಿ ಅತಿ ವಿಜೃಂಭಣೆದ ಕಾರ್ಯಕ್ರಮ ವಾರೀತಿ ನಡತ ಬತ್ತನು ಪಂಪಿನ ರೀತಿಡೆ ಅರಡ ನಮ್ಮ ಇನ್ನಿತ ದಿನಟ್ಟು ಪಾತಿರಲ್ಲ ಈ ಆಹಾರ ಸಮಿತಿಡಿ ಈ ಅನ್ನ ಸಂದರ್ಭನಾ ಸಮಿತಿಡೆ ಪ್ರಶಾಂತ್ ಪೆರಿಯಡ್ಕ ಒಟ್ಟುಗು ಶ್ರೀರಾಮ ಪಾತ್ತಳ ಇಂಬೆರ್ಲ ಮುಕಲ್ನ ಈ ಒಂಜಿ ನೇತೃತ್ವಡೆ ಅತಿ ಯಶಸ್ವಿಯಾದ ಮಾತ ತಂಡದ ಸದಸ್ಯರನ್ನ ಸೇರೊಂದು ಮೂಲು ಯಶಸ್ವಿ ಕಾರ್ಯಕ್ರಮ ಮಲ್ತೊಂಬತ್ತೇರೆ ಮೊಕಲ್ನ ಮುಖಾಂತರ ಈ ದಾದಪುರ ಕಾರ್ಯಕ್ರಮನ ಯಶಸ್ವಿ ಮಲ್ತೇರು ಪಂಪಿನ ರೀತಿಡೆ ಮೊಕಳ ನಮ್ಮ ಪಾತಿರೊಂದು ಬರ್ಕ ನಮಸ್ತೆ ಪ್ರಶಾಂತರ ಅನ್ನ ಸಂತರ್ಪಣೆ ಕಾರಣ ಮೂಜಿ ದಿನ ಇಂಚು ಬರೋದುಂಡು ಒಂಜಾತು ಜನಕ್ಕಳಿಗೆ ಅತಿ ಸಂತೃಪ್ತಿದ ಭಾವನೆ ಓಲು ಪಂಡಂದಂಡ ಆ ಒಣಸು ಮಲ್ತದ ಪೋಪಿನ ಪೊರ್ತುಡು ಆ ಒಣಸು ಮಲ್ಪನ ಪೋಪಿನ ಪೊರ್ತುಡು ಜನಕ್ಕಳು ಮಾತ್ರ ತೃಪ್ತಿ ಹೊಂದಿರಂದಂಡ ಅವು ಮಾತಲ ಸಾನ್ನಿಧ್ಯ ಆಗ್ಲಿಗೆ ತೃಪ್ತಿ ಆನಂದ ಲೆಕ್ಕ ಆ ನಿಟ್ಟಿಡೆ ನಿಖಲು ಅನ್ನ ಸಂತರ್ಪಣದ ಬಗ್ಗೆ ಆ ರೀತಿ ಯೋಚನೆ ಮಲ್ತೊಂಡರೆ ಆ ರೀತಿ ಒಣಸು ಕೊರಡು ಪಂಪಿನ ನಿರ್ಧಾರ ಮಲ್ತೊಂದು ಎಂತ ನಿಖಲ ವ್ಯವಸ್ಥೆ ಆ ಒಂದುಂಡು 17ನೇ ತಾರೀಕು ಹಿಡಿದು ಶುರುವಾಯಿನ ಈ ಅನ್ನ ಸಂತರ್ಪಣೆ 23 ತಾರೀಕು ಮುಟ್ಟಲ್ಲ ಉಂಟು. 17 ತಾರೀಕು 17 ತಾರೀಕದ ಜೋಡಣೆಯನ್ನು 14 ತಾರೀಕಿಗೆ ಎಂಕಲ ಶುರುವಾಗ್ತದೆ. ಎಂಕಲೊಟ್ಟಿಗೆ ಪಾತಾಳ ಶ್ರೀರಾಮ್ ಭಟ್ರು ಅಂಚನೆ ಮುಂಚಿಕಾನ ವೆಂಕಟರಮಣ ಭಟ್ರು ಹರಿಪ್ರಸಾದ್ 4 ಜನ ಎಂಕಲು ಮೆನು ತಯಾರು ಮಾಡ್ಕೊಂಡು ಎಂಕಲೇ 4 ಜನ ಅಲ್ಲ ಮೆನು ತಯಾರು ಮಾಡ್ತದೆ. ಐಕ ಆಪುನಂಚಿನ ಸಾಹಿತ್ಯ ಉಗ್ರ ನಡೆದು ಇಡೀ ತರ್ಪಾಡು 17ನೇ ತಾರೀಕಿಗೆ ಹೊರ ಕಾಣಿಕೆ ಆಗ್ತದೆ. ಹೊರ ಕಾಣಿಕೆ ಇರ್ಬೇಕು ಉಗ್ರ ನಡೆದು ಇಡೀ ತರ್ಪಾದು ಎಂಕಲು ವ್ಯವಸ್ಥೆ ಬಂತಂದಿಲ್ಲ. 17ನೇ ತಾರೀಕಿಗೆ ಎಂಕಲೊಂಜಿ ನಿರೀಕ್ಷೆ ಇರ್ತದೆ ಈದು ಜನಕ್ಕೆ ಒಣಸು ಮಲ್ಪನಿಂದ 17 ವರ್ಮನೋದು ಜನ 1,000 ಒಳ ಇರ್ತದೆ ಆಂಡ ಆ ಒಂದು ವಿಜೃಂಭಣೆ ತೂದು ಆನಿ 1,000 ಜನ ಮೀರುತ್ತೇನೆ ಜನ ಒಣ್ಣ ಎಂಕಲವನ್ನು ದಾಲ ಟೆನ್ಷನ್ ಅನ್ಪಂದ್ರೆ ನಿಭಾಯಿಸದ ಒಣಸು ಬಿರಾ 200 ಜನ ಅನ್ಕೊಂಡಲ್ಲ ಒಣಸು ಇರ್ತೇನೆ ಪಂಚಾಯತಿ ಪುನಕ ನಮ್ಮ ಕೋಡೆಲ ಇದಕ್ಕೆ 17ನೇ ತಾರೀಕಿಗೆಲ್ಲ ಎಡ್ಡೆ ಸಂಖ್ಯೆ ಮಧ್ಯಾಹ್ನ 1,000 ಜನ ಮಾಡೋದು ರಾತ್ರಿ 2,000 ಇನ್ನಿಲ್ಲ ಅಂಚನೆ ಇನ್ನು ಬಲ್ಪುಗಳ ಎಡ್ಡೆ ರೀತಿದ ಉಂಡ ಅಂಡೆ ಐತ ಬಗ್ಗೆ ಏನಾರದಿಲ್ಲ ಜಾಸ್ತಿ ಇಂಬೇರು ಮೆನು ಪುರ ತಯಾರು ಅಂತ ಇಂಬೇರಲ್ಲಿ ಒಂಚೂರು ಪಾತ ಇರ್ಪಲ್ಲ ಅನ್ನ ಸಂತರ್ಪಣೆಗೆ ಒಂಜಿ ಆತು ಭಕ್ತಾದಿನಕ್ಲೆ ಬರೋಂದುಪ್ಪೇರು ಆ ಬತ್ತಿನ ಭಕ್ತಾದಿನಕ್ಲೇನೆ ಏತ್ ಬರುವೇರಿ ನೀ ಎಂಚ ಏತ್ ವ್ಯವಸ್ಥೆ ಮಲ್ಪೊಲಿ ಪಂಪಿನ ಜಡ್ಜ್ಮೆಂಟ್ ಅತಂಡ ಆ ಸಂಖ್ಯೆನ ನಿಖರವಾದ ನಿಕ್ಲು ಆ ರೀತಿ ಜಡ್ಜ್ಮೆಂಟ್ ಮಲ್ತೊಂದಿತ್ತಾರೆ ಎಂಕ್ಲ ಕಾರ್ಯಾಲಯಡು ಉಗ್ರಾನೋಡು ಅವೇ ರೀತಿ ಪುರೋಹಿತೆರಡ ನಮ್ಮ ದೇವಸ್ಥಾನದ ಮುಕ್ತೇಶ್ವರರು ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರು ಒಂದು 7-8 ಜನ ಇನ್ನ ಮಾಹಿತಿನ ಕಲೆಕ್ಟ್ ಮಲ್ತದು ಇನ್ನು ಏತ್ ಜನಾವು ಅನ್ಪುನ ಅಂದಾಜಿದ ಜನಕ್ಕಳಿಗೆ 100-200 ಜನ ಹೆಚ್ಚ ಸೇರ್ಸಾದು ಎಂಕ್ಲ ತಯಾರು ಮಲ್ತೊಂದಿತ್ತ ಎಂಕ್ಲನ ಉದ್ದೇಶ ಇತ್ತನ್ನೇ ಏರ್ಲ ಮುಟ್ಟದ ಇಲ್ಲಾಲ್ದಕ್ಲಿ ಇಲ್ಲಾಲು ಸೂಬೊತ್ತಾಯಿರೆದ್ದಿ ಪ್ರತಿದಿನ ಬತ್ತದ ಬೊಲ್ಪುಗು ಮೂಲು ತಿಂಡಿ ಮಧ್ಯಾಹ್ನ ಒಣಸು ಅವಳ 11 ಗಂಟೆಗೆ ಪಲ್ಲ ಪೂಜೆ ಅದು ಒಣಸು ಕೊರ್ಪ ಬೊಲ್ಪುಗು 10 ಗಂಟೆ ಮುಟ್ಟಲ್ಲ ಎಂಕ್ಲ ತಿಂಡಿ ಚಾಕೊರೊಂದುಲ್ಲ ಬಯ್ಯಗ ಬೀರ 4 ಗಂಟೆಗೆ ಎಂಕ್ಲನ ಒಣಸು ಮುಗಿನಗನೆ 4 ಗಂಟೆ ಆಪುಂಡು 4 ಗಂಟೆಗೆ ಉಂತಾಪುನ ಉದ್ದೇಶ ಅಂಚಿನ ಮಂಡ ತಿಂಡಿ ಚಾಕೊರೋಡು ಅನ್ಪಂಚ ಪ್ರತಿದಿನ ಬಯ್ಯಗ್ ಬಿಸ್ಕುಟ್ ಅಂಬಡೆ ಪೋಡಿ ಐದು ಬೊಕ್ಕ ಬನ್ಸ್ ಅಂಚ ಈ ರೀತಿ 4 ದಿನ ಒಟ್ಟು ಚಟ್ಟಂಬಡೆ 4 ದಿನ ಎಂಕ್ಲ ಈ ರೀತಿ ಕೊರಿಯ ನನ್ನ ತುಂಬಗಲ ಬಯ್ಯಕ್ಕೆ ಒಂಜೊಂಜಿ ಎಣ್ಣೆ ತಿಂಡಿನ ಕೊರ್ದು ಕಾರ್ಯಕರ್ತರಿಗಲಾಂಡು ಬತ್ತನ ಅತಿಥಿಗಳಿಗಲಾಂಡು ಅನ್ಪನ ಉದ್ದೇಶ ಎಂಕ್ಲೆನ ಉಂಡು. ಅವೇ ರೀತಿ ಸರಿಯಾದ 7 ಗಂಟೆಗೆ ಬಯ್ಯಕ್ಕೆ ಅನ್ನದಾಸೋಹ ಶುರು ಮಾಡ್ಪುವ ದಿನೊಡ್ದು ದಿನಕ್ಕೂ ಒಂಜೊಂಜಿ 1,000 ಜನ ಎಂಕ್ಲನ ನಿರೀಕ್ಷೆ ಹೆಚ್ಚು ಜನ ಬತ್ತೊಂದು ಲೇರು ಎಡ್ಡೆ ರೀತಿದ ಪ್ರೋತ್ಸಾಹ ಉಂಡು. ಇಡೀ ಊರುರ್ದೇ ಎಂಕ್ಲೆಗೆ ಹೊರೆ ಕಾಣಿಕೆದ ರೂಪಡು ಎಂಕ್ಲೆಗೆ ಬೋಡ ಏನ ಮಾತಾ ಸೊತ್ತುಲ್ಲ ಎಂಕ್ಲೆಗೆ ದೇವರು ಇಡೆಗೆ ಎತ್ತಾದೇರು ಜನಕ್ಲೆಗೆ ಆ ಬಂಜಿಗೆ ಎಡ್ಡೆ ರೀತಿಯ ಪ್ರಸಾದನ ಸಮರ್ಪಣೆ ಮಲ್ಪಡು ಪಂಪನ ದೃಷ್ಟಿಡೆ ಒಂಜಿನಿ ನಿರಂತರವಾದ 17 ತಾರೀಕಿರ್ದು ಇನಿ ಮುಟ್ಟಲ ಅತನ 20 ಮೂಜಿ ತಾರೀಕು ಮುಟ್ಟಲ ನಿರಂತರವಾದ ಮೂಜಿ ಪೊರ್ತಲ ಒಂಜಿ ಅನ್ನ ಸಂತರ್ಪದ ಅನ್ನದಾಸೋಹ ಆ ಮಲ್ಪಡು ಪಂಪನ ಪ್ರಯತ್ನಡೆ ಆ ವಿನಂತಿ ಮಲ್ತೊಂದಿನ ಪೊರ್ತುಡು ನಮ್ಮ ರವಿರಾಜ್ ಶಿವರಾಜ್ ಕುಂಟಿನಿ ಈ ಆಯ್ತ ನೇತೃತ್ವವನ್ನು ದೆತ್ತೊಂದು ಅರ್ನ ತಂಡ ನಿರಂತರವಾದ ಮೂಲ ಆಯ್ತ ಕೆಲಸನ ಮಲ್ತೊಂದುಲ್ಲೇರು ಅರ್ನ ಅನುಭವನು ಕೇನ್ನಂಚಿನ ಪೊರ್ತು ಶಿವರಾಜ್ ಕುಂಟಿನಿಂದ ರವಿಭಟ್ರ ಮೆಗಿಯನ್ ರವಿ ಕುಂಟಿನ ಒಂದು 6ನ ಟೀಮು ಮುಳಿಪುನ ಬೊಕ್ಕ ಎಂಕ್ಲೆ ಸಾಧಾರಣ ಒಂಜಿ 10-12 ಜನ ಮೂಲು ಬೇಲೆ ಮಂತೊಂದುಲ್ಲ ಬೊಲ್ಪುಡ್ದು ಒಂಜಿ 5 ಗಂಟೆಗೆ ಶುರು ಆಗ್ತುಂಡು ತಿಂಡಿ ಚಾ ಬೊಕ್ಕ ಮಧ್ಯಾಹ್ನ ಒಂಜಿ 2,000-3,000 ಒಣಸು ಬೊಕ್ಕ ಬಯ್ಯಾಗ ತಿಂಡಿ
ಚಾ ತಿಂಡಿ 300 ಜನಕ್ಕೆ ರಾತ್ರಿ 2,000 ಹಿಡಿದು 3,000 ಜನ ನಿರೀಕ್ಷೆ ಬೊಕ್ಕ ಬ್ರಹ್ಮಕಲಶದ ದಿನ 5,000 ಹಿಡಿದು 7,000 ನಿರೀಕ್ಷೆ ಉಂಡು ಒಣಸಿದ ಅಂಚ ಎಂಕ್ಲೆನ ಟೀಮ್ ಪೂರ ಬಾರಿ ಸೋಪುಡು ಬೇಲೆ ಉಂಡು ಮಾತ ವ್ಯವಸ್ಥೆ ಎಲ್ಲ ಎಂಕ್ಲೆಗೆ ಬೊಡ ಇಲಾಖೆ ವ್ಯವಸ್ಥೆ ಮಾಲ್ತು ಕೊರೊಂದುಲ್ಲೇರು ಅಂತ ಬತ್ತನಕ್ಲೇನ ಜನರ ಅಭಿಪ್ರಾಯ ಮಾತೆಲ್ಲ ಎಡ್ಡೆ ಒಂದು ಪಣೊಂದುಲ್ಲೇರು. ಈ ಬಾಗುಡು ಒಂಜಿ ಅಣ್ಣ ಸಂತರ್ಪದ ನೇತೃತ್ವದ ತೊನ್ನ ಸಂಚಾಲಕರ ಜಿನ್ನಾಂಡ ಆ ಸಹ ಸಂಚಾಲಕರು ಆಯ್ತ ನೇತೃತ್ವ ದೆತ್ತೊಂದು ಸಂಚಾಲಕರನ್ನ ಆ ಅನುಪಸ್ಥಿತಿನ ಆ ಉಪಸ್ಥಿತಿ ಇಪ್ಪನ ರೀತಿಯ ವ್ಯವಸ್ಥೆ ಮಲ್ತೊಂದು ಇಪ್ಪನಾರು ಶ್ರೀಯುತ ಅನ್ನ ಸಂತರ್ಪಣಾ ಸಮಿತಿದ ಕಾರ್ಯದರ್ಶಿ ಆದ ಮೂಲ ಕೆಲಸ ಮಲ್ತೊಂದು ಇಪ್ಪನಾರು ಆರ್ನ ಪಾತ್ರೆಡು ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಪಂಪಿನ್ನಾಂಡ. ನಮಸ್ತೆ. ಇದು ಕಾರ್ಯಕ್ರಮದ ಬಗ್ಗೆ ನಾವು ಜಂಟಿಯಾಗಿ ಕೂತು ಮಾತನಾಡಿ ತೀರ್ಮಾನ ತಗೊಳ್ಳುವಂಥದ್ದು. ಅಧ್ಯಕ್ಷರು ಉಪಾಧ್ಯಕ್ಷರು ಎಲ್ಲ ಸೇರಿ ರಾತ್ರಿ ಎಲ್ಲರೂ ಕೂತು ಮಾತನಾಡಿ ನಾಳೆ ಅದು ಹೇಗೆ ಏನು ಎಷ್ಟು ಜನರು ಸೇರ್ಬೋದು ಅಂತ ಕೂಲಂಕುಷ ಚರ್ಚೆ ಮಾಡಿ ತಯಾರಿಗೆ ಹೊರಡುವಂಥದ್ದು. ತಯಾರಿ ಪ್ರಕಾರವೇ ನಡೀತಾ ಉಂಟು. ದಿವಸದಿಂದ ದಿವಸಕ್ಕೆ 500,000ಕ್ಕೆ ಹೆಚ್ಚಾಗ್ತದೆ. ಅದಕ್ಕೂ ನಾವು ತಯಾರಿರ್ತೇವೆ. ಒಬ್ಬರಲ್ಲ ಇದ್ರೆ ಒಬ್ಬರು ಅದಕ್ಕೆ ಮೇಲ್ನೋಟ ನೋಡ್ತಾ ರೆಡಿ ಇರ್ತೇವೆ. ಯಾಕಂದ್ರೆ ದೇವರು ನಮ್ಮನ್ನು ಕೈ ಬಿಡಲಿಲ್ಲ, ಬೇಕಾದಾಗೆ ನಡೆಸ್ತಾ ಇದ್ದಾರೆ. ಸುಬ್ರಹ್ಮಣ್ಯ ಕ್ಷೇತ್ರ ಬೇತೆ ಬೇತೆ ವಿಭಾಗಡೆ ಬೇತೆ ಬೇತೆ ರೀತಿಯಡೆ ಸೇವೆಯನ್ನು ಮಲ್ತೊಂದು ಬತ್ತನಂಚಿನ ಬಂದುಳು ಐತೊಟ್ಟು ಈ ಬಾಗಡು ಒಂಜಿ ಆಟೋ ಚಾಲಕರು BMS ಆಟೋ ಚಾಲಕರನ ಸಂಘ ಉಪ್ಪಿನಂಗಡಿ ಮುಕ್ಕಲಿನ ಒಂಜಿ ಎಡ್ಡೆ ಒಂಜಿ ಸೇವೆದ ಒಂಜಿ ವಿಭಾಗವಾದ ಮುಕ್ಕಲು ಜೋಡಿಸ ಒಂದು ಈ ಬಾಗಡು ನಡಪಣಂಚಿನ ಬ್ರಹ್ಮಕಲಶದ ಮೂಜನೆ ದಿನ ತಾನಿ ಎಂಗ್ಲು ಉಚಿತವಾದ ಇಡೀ ದಿನ ಬರ್ಪಣಂಚಿನ ಭಕ್ತಾದಿಲೆಗೆ ಒಂಜಿ ಉಚಿತ ಪ್ರಯಾಣ ಸೇವೆಯನ್ನು ಒದಗಿಸಕ ಪಂಪಿನ ರೀತಿಡಿ ಹಾಕ್ಲೆ ಯೋಚನೆ ಮಲ್ತೊಂದು ಒಂದು ಸಂಕಲ್ಪ ಮಲ್ತಾರೆ. ಆ ರೀತಿಡಿ ಇನ್ನು ನಿರಂತರವಾದ ಬರ್ಪಣಂಚಿನ ಭಕ್ತಾದಿನಕ್ಲೆಗೆ ಉಪ್ಪಿನಂಗಡಿ ಹಿಡಿದು ಪದಾಳ ಅದನ್ನ ಪೆರಿಯಡ್ಕರ್ದು ಪದಾಳ ಇಡೆಗೆ ಬರ್ಪಿನಂಚಿನ ಭಕ್ತಾದಿಲೆಗೆ ಉಚಿತವಾದ ಈ ಪ್ರಯಾಣದ ವ್ಯವಸ್ಥೆಯನ್ನು ಮಲ್ತೊಂಬತ್ತಾರೆ. ಆಯ್ತಾ ಗುರ್ಕರ್ಮಿನ ವಯಸ್ಸೊಂದು ಬತ್ತಿನಾರು ಸುರೇಶ್ ಪೆರಿಯಡ್ಕ ಮೇರೆ ನಮ್ಮೊಟ್ಟುಗುಳ್ಳೇರಿ ಸರ್ ಉಚಿತವಾದ ರಿಕ್ಷಾ ನಿಕ್ಲೆ ಇಡೆಗೆ ಪ್ರಯಾಣಿಕರಿಗೆ ಸೌಲಭ್ಯ ಪ್ರಯಾಣ ಕೊರಿಯಾರೆ ದಾದ ಉದ್ದೇಶದ ಒಂದು ನಿಕ್ಲು ಮಲ್ತಾರೆ. ಆ ರೀತಿ ದಾಯಗೋಸ್ಕರ ನಿಕ್ಲು ಈ ರೀತಿಯ ಸೇವೆಗೊಂಜಿ ಯೋಚನೆ ಮಲ್ತಾರೆ. ಇಂಕಲ್ಲ ಒಂಜಿ ದೇವರನ್ನ ಸೇವೆ ಮನ್ಪಡು ಅನ್ನೋದು ಮಾತಾಡಕ್ಕೆ ಒಂಜಿ ಆಸೆ ಇರ್ತದೆ. ಅಂಚನೆ ಅನ್ಯ ಧರ್ಮರ್ಲ ಪೂರ ರಿಕ್ಷಾದಕ್ಕೆಲ್ಲ ಎಂಗ್ಲು ಮಾತ ಸೇರಿದು ಒಂಜಿ ಫ್ರೀ ಸರ್ವಿಸ್ ಮಾಡೋದು. ಇನ್ನು ಬಲ್ಪಗೆ 8 ಗಂಟೆ ಹಿಡಿದು ಬೈ 6 ಗಂಟೆ ಊಟ ಫ್ರೀ ಸರ್ವಿಸ್ ಮಾಡೋದು. ಮಾತ ರಿಕ್ಷಾದಕ್ಕೆಲ್ಲ ಒಂಜಾದು ಪೂರಗಳ ಪಾತೆರ್ದು ಎಂದು ಮಾತ ಸರ್ವಿಸ್ ಮಂತದ್ದು ಬಿಡ್ತಾರೆ. ಈ ರಿಕ್ಷಾ ಪ್ರಯಾಣಗೆ ಒಂಜಿ ಆತು ಭಕ್ತಾದಿಲೇನ ಪ್ರತಿಕ್ರಿಯೆ ಎಂಚೆತ್ತಂಡೆ ಅತ್ತಂಡ ಪೂರೆಲ್ಲ ನಿಕ್ಲ ರಿಕ್ಷಾಡೆ ಬರೋಂದಿತ್ತಾರ ಆ ರೀತಿ ಪ್ರತಿಕ್ರಿಯೆ ಎತ್ತಂಡ್ರಿ ಮಾತೆರೆಗ್ಲ ಅಕ್ಲೆಗೆ ಮುಕ್ಲೆಗೆ ಬತ್ತು ಮಾತೆರೆಗ್ಲ ಮಾತಾ ಜಾತಿದ ಅಕ್ಲೆಗ್ಲ ಎಂಕ್ಲನ ಇನ್ನಿತ್ತ ಒಂಜಿ ದಿನತ್ತ ಫ್ರೀ ಸರ್ವಿಸ್ ಆದ ಮಂತದ್ದು ಬಿಡ್ತಾರೆ. ಅಂಚನೆ ಎಲ್ಲೆಲ್ಲ ಉಂಡಿಗೆ ಎಲ್ಲ ಮಿತ್ತ ಸ್ಟ್ಯಾಂಡ್ ದಾಕ್ಲ ರಿಕ್ಷಾದಕ್ಲ ಒಂಜಿ 10-15 ಜನ ರಿಕ್ಷಾ ಫ್ರೀ ಸರ್ವಿಸ್ ಆದ ಮಂತೊಂದುಲ್ಲೇರು ದೇವಸ್ಥಾನಗೋಸ್ಕರ ಬಂದುಳೆ ಊರಿಗೂ ಊರೇ ಅದೇ ಒಂಜಾತ್ ಸೇವಾ ರೂಪಡು ಈ ಬಾಗಡೆ ನಡಪಣಂಚಿನ ಬ್ರಹ್ಮಕಲಶೋತ್ಸವಾಗ ತನುಮನ ದನತ ರೀತಿಡೆ ಸಹಾಯ ಹಸ್ತನ ಮಲ್ತೊಂದು ಬರ್ಪಣಂಚಿನ ಪೊರ್ತು ಇನ್ನೇ ಈ ರಿಕ್ಷಾದಕ್ಲ ಆ ಮಲ್ಲ ಮನಸ್ಸು ಮಲ್ತದೆ ಈ ಭಾಗದ ಭಕ್ತಾದಿನಕ್ಲೆಗೆ ಬರ್ರಾಗ ಉಚಿತವಾದ ವ್ಯವಸ್ಥೆಯನ್ನು ಕಲ್ಪನೆ ಮಲ್ತೊಂಡರು. ಅವೇ ರೀತಿ ಎಲ್ಲ ನಾನೊಂಜಿ ಅಸೋಸಿಯೇಷನ್ದಕ್ಲ ಇಡೆಗೆ ಉಚಿತವಾದ ಪ್ರಯಾಣ ವ್ಯವಸ್ಥೆಯನ್ನು ಮಲ್ತೊಂದುಲ್ಲೇರು ಪಂಪಿನ ಅರ್ನ ಪಾತ್ರೆಡು ತೆರೆದು ಬತ್ತಂಡು. Navratan Electrical and Plumbing Wholesale Dealers in Electricals, Plumbing, Hardware, Home Appliances, Sanitary, LED Lights and Electronics. All brands electronics and electrical items are under one roof. Navratan Electrical and Plumbing opposite Sachin Traders, Main Road, Darbe, Puttur. Contact 8105973951 9481644951 9663814451 08251 200 551.